ನಮಸ್ತೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಖಿಲ್ ನನ್ನಲ್ಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಿ ಜನ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ದೋಸ್ತಿಲೆ ನಮ್ಮ ಇನಿ ಪಿಂಗಾರ ಬುಕ್ಕ ಕಾರದ ಗೆಜ್ಜೆದ ಮಹತ್ವದ ಬಗ್ಗೆ ತಿಳಿಯೋಣ. ದೋಸ್ತಿಲೆ ನಮ್ಮ ತುಳುನಾಡು ದೈವಾರಾಧನೆ ಬುಕ್ಕ ಕೆಲವು ಪೂಜೆಲೆಗೆ ಜಾಸ್ತಿಯಾದ ಬಳಕೆ ಆಪುನ ಪೂ ಪಿಂಗಾರನ ಪುರ ನಿಖಿಲ್ ತೂದಿಪ್ಪರ್ ಅತ ಮುಂದೇನು ಇಂಗ್ಲೀಷ್ ಅರೆಕ್ಕ ಫ್ಲವರ್ ಪನ್ಪೇರು, ಕನ್ನಡ ಅರೆಕ್ಕ ಹೂ ಅತಡ ಅಡಕೆ ಹೂ ಪನ್ಪೇರು. ತೂಲೆ ಆ ಭಾಷೆಲೆಡು ಕೇನ್ಯರ ಸರಿ ಆಪುಜಿ ಆಂಡ ನಮ್ಮ ತುಳು ಭಾಷೆಡು ಪಿಂಗಾರ ಪಂದು ಕೇನ್ಯರಗೆ ಏತು ಖುಷಿ ಆಪುಂಡು ಅತ. ಈ ಪಿಂಗಾರ ಅತಿಯಾದ ನಮ್ಮ ನಾಗಮಂಡಲದ ದೈವಾರಾಧನೆ ಇಪ್ಪುನಲ್ಪ ಪಿಂಗಾರದ ಕಮ್ಮನನೆ ಇಪ್ಪುಂಡು. ಇಂಚಿತ್ತಿನ ಪಿಂಗಾರನು ತುಳುನಾಡು ಸಾಧಾರಣ ಪೂರ ಕಾರ್ಯಾಲಯಗಳ ಯೂಸ್ ಮಲ್ಪೇರು. ಆಂಡ ಪೊನ್ನುಲು ಮದಿಮಲ್ ಆಯಿನ ಕಾರ್ಯಗೆ ಬುಕ ಮದಿಮೆ ಆವಂದಿನ ಪೊನ್ನುಲು ತರೆಕ್ ದೀಯರ ಬಲ್ಲಿಗೆ ಅವು ದಾಯ ಪಂಡ ಪಿಂಗಾರದ ಪರಿಮಳಡು ಒಂಜಿ ಆಣು ಪೊನ್ನು ಸಂಗಮ ಆಪುನಂಚಿತ್ತಿನ ಎನರ್ಜಿ ಉಂಡುಗೆ ಪಂಡ ಪೊನ್ನುಲೆಗೆ ಐತ ಪರಿಮಳ ಜಾಸ್ತಿ ಎನರ್ಜಿ ಕೊರ್ಪ ಉಂಡುಗೆ. ಅಂಚ ಮದಿಮೆ ಆವಂದಿನ ಪೊನ್ನುಲೆಗೆ ಪಿಂಗಾರನ ತರೆಕ್ ದೀಯರ ಬುಡುಪುಜೇರಿಗೆ ಪಂಡ ಈ ನಾಗಮಂಡಲನು ಮಲ್ಪುನ ಉದ್ದೇಶಲ ಐಕ್ಯ ಪನ್ಪೇರು. ಪಂಡ ಈ ನಾಗಮಂಡಲನು ಮದಿಮೆ ಆಯ್ನ ಆಣು ಪೊನ್ನುಲು ಜೋಕುಲು ಆವಂದೆ ಇತ್ತಿನಕಲು ಈ ಪೂಜೆನು ಮಲ್ಪವುನಗೆ. ತೂಲೆ ನಮ್ಮ ಹಿರಿಯರ್ ನಕಲು ಪಿಂಗಾರಡು ಅಂಚಿತ್ತಿನ ಎನರ್ಜಿ ಉಂಡು ಪಂಡದು ನಾಡ್ದು ಪತ್ತದೇರು. ಅಂಚ ಪಿಂಗಾರನು ಮದಿಮೆ ಆವಂದಿನ ಪೊನ್ನುಲು ದಿಯರ ಬಲ್ಲಿ ಪನ್ಪೇರು. ದೋಸ್ತಿಲೆ ನಮ್ಮ ರಡ್ನೆದವಾತು ಕಾರ್ ಗೆಜ್ಜೆದ ಬಗ್ಗೆ ಒಂತೆ ಮಾಹಿತಿ ತೆರಿಯೋಣ್ಗ. ಕಾರ್ ಗೆಜ್ಜೆಲ ಒಂಜಿ ದೇಹಗ್ ಮಹತ್ತರ ಆಯ್ನ ಎನರ್ಜಿನು ಪೊನ್ನುಲೆಗ್ ಕೊರ್ಪುಂಡು. ದುಂಬುದಕಲು ಪನ್ಪುನ ಪಾತೆರದಾದ ಪಂಡ ಪೊನ್ನುಲು ಇಲ್ಲಾಗ ಒಂಜಿ ಲಕ್ಷ್ಮಿ ಇತ್ತಿಲೆಕ ಆಲು ಗೆಜ್ಜೆ ಪಾಡ್ದು ಪೋನಗ ಬರ್ಪುನ ಶಬ್ದಗ್ ಲಕ್ಷ್ಮಿಯೇ ನಡತೊಂದು ಪೋಪಲು ಪನ್ಪುನ ಭಾವನೆಗೆ ಬುಕ್ಕೊಂಜಿ ಪನ್ಪೆರದಾದ ಪಂಡ ಪೊನ್ನುಲು ಸಾದಿ ತಪ್ಪ್ಯರ ಬಲ್ಲಿ ಸಾದಿ ತಪ್ಪುನ ಆನಗ ಆ ಗೆಜ್ಜೆದ ಶಬ್ದಗ್ ಆಲ್ನ ಮೈಂಡ್ ಯಾನು ಸಾದಿ ತತ್ತೊಂದುಲ್ಲೆ ಸಾದಿ ತಪ್ಪ್ಯರ ಬಲ್ಲಿ ಪಂದು ತಿರಿಪಾಯರಗ್ ಗೆಜ್ಜೆನು ಪಾಡ್ವೇರು ಪನ್ಪುನ ಉದ್ದೇಶ. ಬುಕದಾದ ಪಂಡ ಒಂದು ನಮ ಇತ್ತೆ ಪಂಡೊಂದು ಉಲ್ಲೈನ ಬೊಲ್ಲಿದ ಕಾರ್ ಗೆಜ್ಜೆದ ಬಗ್ಗೆ ಇತ್ಯದ ಪ್ಯಾಶನ್ದ ಕಾರ್ ಗೆಜ್ಜೆದ ಬಗ್ಗೆ ಹತ್ತು ದೋಸ್ತಿಲೆ. ಈ ಬೊಲ್ಲಿದ ಕಾರ್ ಗೆಜ್ಜೆನು ಪಾಡು ನಿರ್ದಾವರ ಇಪ್ಪುನ ಲಾಭ ವೈಜ್ಞಾನಿಕವಾದಲ ಪ್ರೂವ್ ಆತುಂಡು. ಅವು ದಾದ ಪಂಡ ಬೊಲ್ಲಿಗೆ ಉಷ್ಣತೆ ಕಮ್ಮಿ ಮಲ್ಪುನಂಚಿತ್ತಿನ ಒಂಜಿ ಪವರ್ ಉಂಡುಗೆ ಪಂಡ ನಮ್ಮ ದೇಹದ ಉಷ್ಣತೆಯನ್ನು ಕಮ್ಮಿ ಮಲ್ಪುನ ಕೆಪಾಸಿಟಿ ಬೊಲ್ಲಿಗೆ ಉಂಡುಗೆ. ಅಂಚಿನೆತ್ತರ್ದಾವರ ಹಿರಿಯರು ಬೊಲ್ಲಿದ ಕಾರ್ ಗೆಜ್ಜೆನು ಪಾಡೊಂದು ಇತ್ತೇರು ಆದಿಪ್ಪು. ಬುಕ ಪೊನ್ನುಲು ಆನುಲೆರ್ದಿ ಜಾಸ್ತಿ ಬೇಗ ಏಜ್ ಆಯ್ಲೆಕ ತೋಜುವೆರು. ಅಂಚಾದಿಪ್ಪುನಗ ಪೊನ್ನುಲೆನ ಚರ್ಮ ಪೂರ ನೆರಿ ಕಟ್ಟಂದಿಲೆಕ ಆ ಬೊಲ್ಲಿ ಎನರ್ಜಿ ಕೊರ್ಪ ಉಂಡುಗೆ. ಆಂಡ ಇತ್ಯದ ಪೊನ್ನುಲು ಕಾರ್ ಗೆಜ್ಜೆ ಪಾಡುಂಡ ಕಾರ್ ಕಪ್ಪು ಆಪುಂಡು ಕಾರ್ಗ್ ದಿನ್ನ ಆಪುಂಡು ಅವು ಇತ್ತಿನ ಕಾರ್ ಸೋಕು ತೋಜುಜಿ ಪಂದು ಕಾರ್ ಗೆಜ್ಜೆ ಪಾಡುಜೇರು. ಕೆಲವೇರು ಬಂಗಾರದ ಕಾರ್ ಗೆಜ್ಜೆ ಪಾಡುವೆರು. ಆಂಡ ನಿಜವಾದಲ ಪವರ್ ಇಪ್ಪುನ ಬೊಲ್ಲಿದ ಕಾರ್ ಗೆಜ್ಜೆಗೆ ದಾದನ ನಮ್ಮ ಹಿರಿಯರು ಮಲ್ತಿನ ಕಟ್ಟುಪಾಡುಲೇನು ಪೂರ ತಿರಸ್ಕಾರ ಮಲ್ಪಂದೆ ಅವು ದಾಯ ಅಂಚ ಮಲ್ತಿರು ಪಂದು ತಿರಿಯೊಂದು ಅಗ್ಲು ಮಲ್ತೊಂದು ಬತ್ತಲೇಕ ವ್ಯವಸ್ಥೆಲೇನು ಒರಿಪ ಒಂದು ಪೋಯಿ ಪಂಡೊಂದು ನಮ್ಮ ವಿಡಿಯೋನು ಇಡೆಗ್ ಎಂಡು ಮಲ್ಪುಗ ಸೊಲ್ಮೆಲು ದೋಸ್ತಿಲೆ.